ಹೆಚ್ಚಿನ ಕಾಮಿಡಿ ಮಾರೆ. Hello everyone, Yana Deeksha Bangera. ASTRA Group presents Makkare Makkar Season 2 gu Swagata Suswagata. Powered by BDG Enterprises, LED Zone, RJR Hospital. Co-powered by The Ocean Pearl, Volkswagen, Digital Planet. ಇಲ್ಲಗು ಜನಗಣತಿ ಮಲ್ಪೆರೆಗ್ ಶಾಲೆದ ಟೀಚರ್ ನಕ್ಲು ಬರೋಂತೀರು ಇಲ್ಲಡಿ ಏತ್ ಜನ ಉಳ್ಳೇರು ಪಂದು ಪೂರಾಕ್ಲೊಂಜಿ ನೋಟ್ ಮಲ್ತೊಂದು ಪೋವಂತೀರು ಆ ಸಂದರ್ಭಡ್ ದಾದ ಮಾತ ಕುಸಾಲ್ ಮನ್ಪೊಲಿ ಪನ್ಪಿನೇನೆ ಹರಿಣಿ ತಂಡದಕ್ಲು ನಿಕ್ಲೆಗ್ ತೋಜಾದ ಕೊರ್ರೆ ಉಳ್ಳೇರು. ಸೊ ಲೆಟ್ಸ್ ವೆಲ್ಕಮ್ ಹರಿಣಿ ಟೀಮ್. ಒಂದು ಇಳ್ಳಲ್ಲಿ ಏರ್ಲ ಉಳ್ಳರಬ್ಬ ಏರ್ಲ ಉಳ್ಳರ ಬೊಕ ಈರೇರಬ್ಬ ಅದು ಉಲಯರ್ಲೆಜ್ಜಿರು ಯಾ ಇಲ್ಲದೇನೆ ಸುಂದರ ಗಂಡದು ಈ ಊರದ ಗುರ್ಕಾರೆ ಈರೇರಂದು ಗೊತ್ತಾಯ್ತೈತಿ ಏನು ಪ್ರಫುಲ್ಲ ಟೀಚರ್ ಅಂತ ಏನು ಕಾನಿಶ್ ಮಾರಿಗಂದು ಒತ್ತನೆ ಅನ್ನ ಎಂಕ್ ಬರ್ರಾಪ್ಜಿ ಯಾನ್ ನಾನ್ ವೆಜ್ ತಿನ್ಪು ಜತಿ ದಾಯ್ತಿಗಿ ಶಾಂತ ಮಾರಿ ಆಗತ್ತೆ ಶಾಂತ ಮಾರಿ ಅತ್ತಿಯೇ ಕಾನಿಶ್ ಮಾರಿ ಕಾನಿಶ್ ಮಾರಿ ನಿಗಳು ಸುಮ್ಮನೆ ಕುತ್ಕೊಳ್ಳಿದ ಭಾಷೆ ಇಲ್ಲದವರು ನೀವೆಲ್ಲ ಉದ್ಧಾರಾಗದ ಜನ್ಮಗಳು ಮಾರಿಗಳೇ ಟೀಚರ್ ಅದು ನನ್ನ ಟೀಚರ್ ಅಲ್ಲವಾ ಹಾಗೆ ನನಗದು ಅಭ್ಯಾಸ ಆತಂಡು ಅಂತ ಇಂದು ಪಲ್ಲಕ ಮನೆಯಲ್ಲಿ ಯಾರ್ಯಾರಿದ್ದಾರೆ ಮನೆಯಲ್ಲಿ ಯಾರೆಲ್ಲ ಇದ್ದಾರೆ ನಾನೊಬ್ನೇ ಮತ್ತೆ ಅದು ಇದೆಂತ ಮಾಡಿದ್ದು ಲೆಕ್ಕ ಮುಂಚೆ ಇದ್ರು ಅಂತ ಒಬ್ಬನೇ ಒಬ್ಬನೇ ಇದು ನಿಮಗೆ ಮದುವೆ ಆತಂಡ ಮದುವೆ ಆತನು ಮದುವೆ ಅದು ಕೊಡಿದ್ದು ತೀರ್ದ ಬೊಡಿದೀನಿ ಎನ್ನುಂಡೆ ಏನೊಂದು ಜೋಕುಲು ಇರೆಂಚ ಅಂಡರಂಚ ಅಚ್ಚಿ ಈರಗೆ ಎತ್ತು ಜೋಕುಳು ಕೆನ್ನೆ ಫಸ್ಟ್ ನೈಟ್ ದಾನಿ ಬಡಿದಿ ತೀರ್ದಲ್ಲಿ ಹೌದಾ ಆಯ್ತಾತು ನೀ ವಿಷಯ ಆಯ್ತು ಫಸ್ಟ್ ನೈಟ್ ದಾನಿ ಬಡಿದಿ ಬೆಡ್ದ ಮೆತ್ತು ಗುಲ್ದಿರ್ತಾನೆ ಯಾನು ಬಾತ್ರೂಮ್ ಉಡ್ದು ಮೀದು ಬತ್ತದು ಬೈರ ಸಿಂಚ ಕಟ್ಟು ಅಂತೆ ಅಲ್ಲಿ ದುಂಬೆ ಉಚ್ಚು ಬಂಡ ಬೋಡಿಗೆ ಅಲ್ಲಿ ತಟ್ಟ ಮಗರ್ನೆ ಅತಿ ಮಲ್ದಾನಿ ತಟ್ಟ ಮಗರ್ನೆ ತೂಪೆ ತೂನಗ ಒಂಜಿ ಕಂದಡಿ ಒಂದು ಓ ಉಚ್ಚು ಅವೇನು ತೂದ ಮಗರ್ ಸೈಕೇ ಹೋಯ್ನಿ ಬ್ರೈನ್ ಎಮರೇಜ್ ಅದು ಛೇ ಬೊಕ್ಕ ಬೊಕ್ಕ ಹಾಕದಕ್ಕೆ ಬೊಡಿದೀನಿ ಉಚ್ಚು ನೀ ಸುಮಾರು ಸಮಯ ಇತ್ತಲ್ಲ ಬ್ರೈನ್ ಎಮರೇಜ್ ಅದು ಬೊಕ್ಕ ಅಲ್ಲಿ ಸೈತೀನಿ ಬೊಡೆದಿ ಉಚ್ಚು ನೋಡಿ ಸತ್ತದ್ದು ಉಚ್ಚು ನೋಡ್ಲಿಕ್ಕೆ ಮಕ್ಕಳು ಹುಟ್ಲೇ ಇಲ್ಲ ಓ ಉಚ್ಚು ನೋಡ್ಲಿಕ್ಕೆ ಮಕ್ಕಳು ಹುಟ್ಲೇ ಇಲ್ಲ ಇದು ಪಲ್ಲಕ್ಕೆ ಇಲ್ಲಲ್ ದಾದ ಮತ ಉಂಡು ಇಲ್ಲಲ್ಲಿ ಫ್ರಿಡ್ಜ್ ವಾಷಿಂಗ್ ಮಿಷಿನ್ ಒಂದು ಇನ್ವರ್ಟರ್ ಮತ್ತ ಉಂಡು ಕರೆಂಟ್ ಉಂಡಾ ಇಜ್ಜಿ ಅವು ಪುರ ಯಾನು ಶೋಕೇಸ್ ದೀಯರ ಕನ ಬಕ ಫ್ರಿಡ್ಜ್ ಮತ್ತು ಉಪ್ಪುನ ಕರೆಂಟ್ ಉಪ್ಪಂದೆ ಕುಲ್ಲೆ ಹಾಗೆಲ್ಲ ಮಾತಾಡ್ಬೇಡಿ ಹೇಳಿದ್ದು ರ್ಯಾಶ್ ಅಲ್ಲಿ ಬಂದ ರ್ಯಾಶ್ ಮಾತಾಡ್ಬಾರ್ದು ನಾನು ಟೀಚರ್ ನಾನ್ ರ್ಯಾಶ್ ಆಗ್ಬೇಕು ನಿಮಗೆ ಸ್ವಯ ಇಲ್ವಾ ಮಾರಿಗಳೇ ಸುಮ್ಮನೆ ಕೂತ್ಕೊಳ್ಬೇಕು ಹಣೆ ಬರಕ್ಕೆ ನಿಮಗೆ ಅದು ನನ್ನ ಟೀಚರ್ ಅತ್ತ ಅಂಚೆಂಕ ಬರ್ಪುಣ್ ಗಡಿ ಗಡಿ ಟೆನ್ಷನ್ ಅಂದ ಮತ್ತ ಬರ್ಪುಣ್ ಆ ಟೀಚರ್ ಫ್ರಿಡ್ಜ್ ಬನ್ನಾಗ ನೆನಪಂಡ ಫ್ರಿಡ್ಜ್ ದ ಬರೀಟ್ ಯಾನ್ ರಸ್ನ ಮಲ್ತಿದ್ದೆ ಪೂತ್ ಬಲಿ ಅಂದ ಇಂಕ ಆಕ್ಚುಲಿ ಬಾಜಿಲ ಅವನಿತ್ತನಪ್ಪ ಉಂತಲೇನು ಸರ್ಕಾರ ನನಗೇನ ಬಡಿದಿನ ನೀನು ಅನ್ನಂದು ಪರಿಯೆ ಅನ್ನ ನಿಕ್ಕಲು ಜ್ಯೂಸಿಗೂ ಸಕ್ಕರೆ ಆಡ್ನತ್ತ ಜ್ಯೂಸಿಗೂ ಸಕ್ಕರೆ ಬೇಡವಾ ಚಪ್ಪೆಲ್ಲ ಬರ್ಪ ಅಂದ ಬೊಕ್ಕ ಬಜ್ಜಿಗೆ ಉಪ್ಪಿತ್ತುಂಡು ಓ ದೇವರ ಇರ ಫ್ರಿಡ್ಜ್ ದ ಬರುತ್ತೆ ಇಟ್ಟಿನ ಬರ್ನ್ಯ ಅಂದಪ್ಪ ಅವು ಜ್ಯೂಸ್ ಹತ್ತಿ ಅವು ಟೆಸ್ಟಿಂಗ್ ಇತ್ತಿನ ಬಡಿಕೆ ಸುಂದರಜ್ಜಿ ಸ್ಪರ್ಧಾಂದತ್ತ ಒಂದು ಅಣ್ಣದಾಯ್ತ ಇಸೆ ಬಂಡ ಮೂಳು ಮತ್ತೆ ಕೂಳು ಮತ ಪೋಸತ್ತಬ ಅಂಚೆ ಈ ಬಾರಿಟ್ಟು ಮತ ಇಲ್ಲು ಮತ ಉಂಡತ ಇರೊಂಜಿ ಮಲ್ಲ ಜನ ಈ ಊರ್ದ ಗುರ್ಕರೇತ ಪಂಡಿಜರಪ್ಪ ಏರ್ಲ ಪಂಡಿಜರು ಎಂಕೊಂಜಿ ಊರ್ ಮತ ತೋಜ ಬರ ಊರ್ ಮತ ತೋಜ ಅಂತ ಬಲಿ ಎನ್ನ ಗಾಡಿ ಡ್ರಾಪ್ ಅಂತ
ಮೇನಿ ಜೈದಿನ ಅವಸ್ಥೆ ತೂಲೆ ಹೆಕ್ ನಿನ್ನ ಮೋನೆಗೆ ಕುಂಭಕರ್ನಾಟಕ ಈಯೆ ನಾನು ಮಾರೆ ನಾ ಮಾರೆ ಇವ್ ಜಕ್ಕಡ್ ಜವನ್ಯ ಮಾರೆ ಒಂಜಿ ಬೇಗ ಲಕ್ಕೋಡು ಬೇಗ ಲಕ್ಕದ ತರೆಕ ಮೇಕ ಮೀದು ಬೇಲೆ ಮಲ್ಪ ನತ್ತಂದೆ ಅಲ್ಪ 90 ದೀತೆ ಪೊದು ಪರ್ಲ ಪ್ರಪಂಚಡು ಒಲಾಂಡಲ ಉಂಡೆ ಒಂಜಿ ಮೆಗ್ಗೆಡ ಕಾಂಡಲಾಗದು ಚಾಪರೆಂದು ಪನ್ಪಿನ ಬದಲು 90 ಪರೆಂದು ಪನ್ಪತೆ ಅಪ್ಪ ಕಂಡ ಬೊಡ್ಚ ಮಗ ಬೊಚ್ಚದ್ದೆ ಇವರ ಕುಲ್ಲಿಗೆ ಮುಕ್ಕು ಮುಟ್ಟ ಮನಸ್ಸುಂಡು ಮುಜಿಗಾಸ್ತೆ ಕುರ್ಚಿಲಿ ಐಸ ಬಸ್ ಎಡ್ಡಿಂಗಡೆ ಉಂಡು ಹುಟ್ಟುತ್ತ ಅಣ್ಣ ತಮ್ಮಂದಿರು ಬೆಳೆ ಬೆಳೆಯುತ್ತ ದಾಯಾದಿಗಳು ಎಂಕಲ್ನೇ ಟಂಚತ್ತು ಹುಟ್ಟುತ್ತ ಅಣ್ಣ ತಮ್ಮಂದಿರು ಬೆಳೆ ಬೆಳೆಯುತ್ತ ಕುಡಿಗಳು ರಪ್ಪ ಹೋಯ್ತಾನ ಅನ್ನದ ಬರೀ ಟುಪ್ಪಾಟ್ಲ ದೀತೆ ಇನ್ನ ತಾನೆ ಕೈ ಕುಂಬರ್ಜಿ ಅಂಚನೆ ತುಂಬ ಏನು 90 ಬರ್ತೇನೆ ಈ ಎಂಚೆ ಮಾರ್ನಿಂಗ್ ಸ್ಟಾರ್ ಈ ಮಾರ್ನಿಂಗ್ ಸ್ಟಾರ್ ಅದು ಕರ್ಮ ನಿಂಗೆ ಬರ್ನಿಂಗ್ ಸ್ಟಾರ್ ನಮ್ಮಲ್ಲಿ ಇವರ ಪುರ ಪೋತು ಬರಬಾರ್ದು ಒಬ್ಬರ ಸೈಡ್ ನಮ್ಮೆ ಈ ಮುರಾಣಿ ಬಂದಿತ್ತ ನಿನ್ನ ಒಂಜಿ ಚೊರೆ ಇತ್ತನತ ಅಣ್ಣ ಈ ಮದಿಮೆ ಮಾಡು ಈ ಮದಿಮೆ ಬಕ್ಕ ಯಾನ್ ಮದಿಮೆ ಪೇನ್ ಐಕೆ ಪಂಡದ ಅಲ್ಲಿಗೆ ಮುರಾಣಿ ಪ್ರಪೋಸಲ್ ಒಂಜಿ ಪೊಣ್ಣು ಬತ್ ಪೊಣ್ಣಾಗ ನಿನ್ನ ಪೊಣ್ಣಾಗ ಈ ಏನವಂತ ಪ್ರಪೋಸಲ್ ತೀರ ಪೋಯನ ಇನ್ನೆ ಗೊತ್ತುಂಡ ಆಲೆ ಇಲ್ಲ ಬರ್ರೆ ಬಂಡಲ್ ಗೊತ್ತನ್ನ ಏ ನಿನ್ನ ಪೊಣ್ಣು ಎನ್ನ ಪೊಣ್ಣು ಆಡ ಅಲ್ಲ ಅಂಬೇರು ಭಯಂಕರ ಸ್ಟ್ರಿಕ್ಟಿಯ ಎಕ್ಸ್ಮಿಲಿಟರಿ ಅದು ಒಕ್ಕ ಆರ್ಲ ಎತ್ತಿರ್ ಗೊತ್ತನ ಇಲ್ಲಡು ಆರ್ಲ ಅಂಬೇರು ಒಂಜೆ ಬನ್ನಿ ಸೀದಾ ಬೋ ಪಡಿಕೆಂದಲಗೆ ಹೆಂಗ ಪಡಿಕೆಲ್ಲ ಬರಂದಿತ್ತಿಂದಿಯಾ ಹೆಂಗ ಶಾಕ್ ಈ ಆಂಜೋಗೆ ಎಂಚ ಗೊತ್ತಾನಂದು ನಾನು ಸೀದಾ ಪೋಯ ಪಡಿಕೆ ಅಂತ ಬತ್ತೆ ಐದು ಪಕ್ಕ ಬಂದು ಮೇರು ಈ ಜನ ಬೋಟ್ ಗೊತ್ತಾನ ಏರು ಮಲ್ಲ ಅಮ್ಮೇರು ಅಮ್ಮೇರು ಸೀದಾ ಪೋಯರು ಪಡಿಕೆ ಅಂತ ಬತ್ತೀರು ಬದ್ದು ಒಂಜೆ ಬನ್ನದೆ ಅದಿಮೆ ಕ್ಯಾನ್ಸಲ್ ಮರ ಈ ಟಾಯ್ಲೆಟ್ ಪೊದ್ದು ಪಡಿಕೆ ಬತ್ತಿನೇಕ್ಲ ಮೊದಲನೇ ಕ್ಯಾನ್ಸಲ್ ಆಪ್ನೇಕ್ಲ ಅದ ಕನೆಕ್ಷನ್ ದುಮ್ನಂದ ಮಾಲ್ನಾದೊಂದು ಇತ್ತಿಂದಿಯಾ ಮಂಡೆ ಮಾರೆ ಮಿಲಿಟರಿ ಮಂಡೆ ಮಾರೆ ಚೆಕ್ ಅವು ಸಹ ನಿನ್ನದನ್ನು ಅವು ಏನು ಪ್ರಭಾ ನಡ ಬಂದಿತ್ತೆ ಹೆಂಗೆ ಕೊಂಚ ಪ್ರಪೋಸಲ್ ನಾಡ್ಲೇನು ಬಂದಿತ್ತೆ ತನ್ನ ಪ್ರಭಾಡೆ ನಾಡ್ದಿರು ಎನ್ನ ಫೋಟೋ ಪೂರ ತೂತಲ್ ಓಕೆ ಪೂರ ಆತನ್ ಭಯಂಕರ ಚಾಪ್ಟ್ರಿ ಐನಿಕ್ ಸಾವುಗ ಮದ್ಮೆ ಆಪಿ ನಂಜಿನೇನು ಏ ಓ ಚಾಪ್ಟರ್ ಪಂಡ ಅಂಚ ಹತ್ತು ಮಾರೆ ಅದು ದಂಡು ಪಾಲಿದ ಗ್ಯಾಂಗ್ ಅತ್ತ ಅಲ್ಲ ಚಾಪ್ಟರ್ ಪಂಡ ಭಯಂಕರ ಉಸಾರ್ ಕೈ ಅಲ್ಲ ಅಂಚ ಪಂಡ ನಾನು ಅದು ಏರನ್ನ ಟೆಸ್ಟ್ ಬಂದ್ರಿಂದ ನಾನು ನಮ್ಮನ್ನ ಏಸಡ್ ಬರ ಬರ್ಪಲ್ಲ ಬೊಕ್ಕ ಅಂದ ಆ ಅಂಕಿನ ಅಲ್ಲೊಂದು ಪ್ರಭಾಣ್ಯ ಬಂತೇರು ನಂಬೇರ ಬುಜಿ ಈ ತಿಗದು ಬರ ಬಲ್ಲಿ ಈ ಪರ್ಪಿನ ವಿಷಯ ಗೊತ್ತಾರ ಬಲ್ಲಿ ಈ ಕಾಂಜಿ ವಿಂಜಿನ ಗೊತ್ತಾರ ಬಲ್ಲಿ ಬಂತೆ ಗೊತ್ತಲ್ಲ ಗಾಡಿದ ಸೌಂಡ್ ಅನ್ಬೆ ಮೋಸ್ಟ್ಲಿ ಆಲೆ ಆದು ಪೋಡ ಹವಾ ಮೇಂಟೈನ್ ಮನ್ಪುಗ ಈ ಮೂಲಂತು ಯಾನೊಂಚೂರು ಪೌಡರ್ ಪೂರ ಪಾಡ್ದು ಒಂದು ಫ್ರೆಶ್ ಅದು ಬರ್ಪೆ ಅದು ಹೆಂಗನಾರು ಸೌಂಡ್ ದಿಕ್ಕದ 90% ಜನ ಬೇ ನಾನು ಒರಿಜಿನ ಇಜ್ಜಿ నాకు పంతిన పన్ను ಅನ್ನೇ ಬಿಯರ್ ಒಂದು ಪಿಂಟದ ಕೇಸ್ ದಾಯ್ತು ಅತ್ತೆ ಎಂಗ್ಲ ಕೇಸ್ ಇಡ್ತಾಳೆ ತಲೆಚ್ಚಿ ಒಂದು ಇಳ್ಳಲಿ ಇರೋರಿ ಒಪ್ಪುಣೆನಾ ಅಜ್ಜಿ ಅನ್ನೇ ಉಲೆ ಹೇಳಿ ಅರೆ ಆಯ್ತಾ ಒಂದುಲೇರಿ ದಾಯ್ತು ಆಯ್ತಾ ಅಪ್ಪಣೆ ನೀರು ಬರೋದಿಲ್ಲ ರಥ ನೀವೆಂತದ ಭಯಲ್ವಾ ನಿಮಗೆ ಉದ್ಧಾರ ಆಗದ ಜನ್ಮಗಳೆಲ್ಲ ಮಾರಿಗಳ ಉದ್ಧಾರ ಆಗಿ ಜನ್ಮದಲ್ಲಿ ಯಾವತ್ತಾದ್ರೂ ಒಂದಿನ ಅತ್ತೆಗೆ ಗಟ್ಟಿಲ್ಲ ಅನ್ನಕ್ಕೆ ಬಂತಿಲ್ಲ ಅಣ್ಣ ಅವರನ್ನು ಕರಿತೀರಾ ಮೂಲ್ ಬಾರ್ ಕೈತಲುಂಡೆ ಸ್ಮೆಲ್ ಬತ್ತಂడి ಅಣ್ಣ ಈ ಮರತ వెళ్ళిపోదత్తన ఇది ఎంజినే మోహని కర్మని ಜಾಸ್ತಿ ಅನ್ನ ಎಂತ ಜಾಸ್ತಿ ಆದ್ರೆ ಬೋಕ ಅಯ್ಯಪ್ಪ ಎಕ್ಕೇತು ಏರಪ್ಪಿಜಿ ಮಾರ ನಾ ನಿನ್ನ ಪುಣ್ಣಿಂಚ ತೂಪಲ ಮಾರ ಅಂದಲ್ಲ ಬೈದಿರಿ ಅವು ಅದಾದ ಗೊತ್ತುಂಡಿ ಇಂದು ಅದು ಯಾಕೆ ಮುಖದಲ್ಲಿ ಬಣ್ಣ ಹಚ್ಚಿದ್ದು ಬಣ್ಣ ಜಾಸ್ತಿ ಹಚ್ಚಿತ್ತು ಅದು ಇವನಮ್ಮ ಇದು ಮೊದಲು ಚಿಕ್ಕದಿಂದಲೂ ಹಾಗೆ ತುಳ್ಳುಟ್ಟೆ ಪನ್ಲೇರು ಕಷ್ಟ ಹಾಕೊಂಡಿರಿಗೆ ಅವನ ದುಮ್ಮರದಿಂಚಿಲ್ಲ ಎಂಗಲ ಅಮ್ಮ ಪಂಡ ಮಸ್ತ್ ಮೋಕ್ಯಾರ ಇಲ್ಲಿ ಪಾತ ಬಾರ್ದು ನೆನಪು ಅಮ್ಮನ ನೆನಪುಗೆ ಪಾಡ್ದಿನಿ ಬಕ್ಕ ನಿನ್ನ ಸಾವಾಯಿ ಪಾಡ್ದು ಹೌದಾ ಏರ್ನ ಕಾರ್ ಬರ್ತೀನಿ ಯಾನು ಊರ್ದ ಗುರುಕಾರ ರೆಸ್ಪೆಕ್ಟ್ ಮಾಡಿ ಎದಿ ಕೊಡ್ನಾತ ನಿನ್ನದ ಕಾರ್ ಬರ್ತೀನಿ ಅವು ಅಲ್ಲ ಪಲೆ ಅದು ಪೋಡು ಬಾವಿಂದು ಮರ್ಯಾದೆ ಕೊರ್ನೆ ಯಾನ್ ಟೀಚರ್ ಆತ ಅಂತ ಟೀಚರ್ ಗೊಂಜಿ ರೆಸ್ಪೆಕ್ಟ್ ಕೊಡು ಇದೇ ಕಾರ್ ಬರ್ತೀನಿ
ಹತ್ತಿಗೆ ಹ್ಯಾಪಿನರತ್ತ ಹತ್ತಿಗೆ ಅಮ್ಮಗೆ ಸಮಾನ तुला तुला त्यांना विषयावर पिंदन तुला परत వచ్చి మెయింటైన్ ಗೊತ್ತಾರ ಬಳಿ ಗೊತ್ತನ ಉರ್ದುಗರ್ರೇಜಿ ಒಂದು ಪಲ್ಲಕ್ಕೆ ಇರ್ನ ಪುದರೆ ಎನ್ನ ಸೀನು ಸೀನು ಮಾತೆಲ್ಲ ಮೋಕೆಡಿ ಸೀನೆ ಎಂದು ಲೆಪ್ಪೇರು ಸೀನು ಅವು ಬೊಚ್ಚಿ ಎಡ್ಡೆಂಜು ಇರ್ನ ಪುದರೆ ಎನ್ನ ಮೋನು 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 ಬಂಡ ಅಂಚತ್ ಮೋನೆ ಮೋಹನ್ ಮೋನೆ ಮೋನೆ ಈ ಮೋನೆ ನೈಂಡ ಮನೆತ್ತು ಇಂಚ ಐಂಡೆ ಮೋನೆ ಅಂತ ಕೇಂದ್ರ ಟಿಕೆಟ್ ಬನೋ ಚಪೂರ ಅಮ್ಮನ ಪುದರೆ ಅಮ್ಮ ಕುಸುಮ ಅಮ್ಮ ಕುಸುಮ ಪಪ್ಪನ ಪುದರೆ ಪಪ್ಪನ ಬುದರೆ ಚೂಡು ಚೂ ಚೂಡು ಚಂದ್ರ ಚೂಡು ಚಂದ್ರ ಚೂಡು ಬೋ ಇಟ್ಟು ಪುದರೆ ಅತೆ ಒಂದು ಪಲ್ಲಕ ಅಮ್ಮ ಓಲುಪುನು ಅಮ್ಮ ಆಸ್ಟ್ರೇಲಿಯಾ ಹೌದದ ಅನ್ಪುನು ಅವಳು ಡ್ರೈ ಫಿಶ್ ಬಿಸ್ನೆಸ್ ಅಂಚ ಉಂಡ ನುಂಗೆಲ್ ಮೀನ್ದ ನುಂಗೆಲ್ ಮೀನು ಮಾಡಿದ್ರೆ ಕೊಲ್ಲತಾರು ಪುರ ಹತ್ತು ತಿಮಿಂಗಿಲ್ಲ ಬರೋ ತಿಮ್ಮಿಂಗಿಲ್ಲ ಪುರ ನುಂಗ ಅರೆ ಕಂಕರೆ ಮಾಡ ನುಂಗಿ ಬಕ್ಕ ಅಮ್ಮನೆ ಕಂಕರೆ ರಾತ್ರಿ ಅಮ್ಮ ಹಂಗನೆ ಬಿಡು ಮಲ್ಲ ಬಿಸ್ನೆಸ್ ಬಿಸ್ನೆಸ್ ಮ್ಯಾನ್ಸ್ ಒಂದು ಪರ್ಲೆಕ ಪಪ್ಪದ ಮ್ಯಾನ್ ಪೋನು ಪಪ್ಪ ಮೂರು ಅಮೇರಿಕಾಡು ಉಪ್ಪುನು ಅಮೇರಿಕಡು ಅಮೇರಿಕಾಡು ಓಲ್ಪ ಗೊತ್ತಂಡೆ ಓಲು ಪೆರ್ಮನ್ನೋರು ಪೆರ್ಮನ್ನೂರು ಓಲಿಯಾ ಅಮೇರಿಕಾ ಒಂದು ಪೆರ್ಮಾನ್ ಟಿಕೆಟ್ ಉಂಡು ಪೆರ್ಮಾನ್ ಟಿಕೆಟ್ ವಾಷಿಂಗ್ಟನ್ ದ ಬ್ಯಾಕ್ ಸೈಡ್ ಒಬ್ಬನ ಇಲ್ಲ ಕೈತಲೆ ಜಾಸ್ತಿ ಬಣ್ಣ ಗೊತ್ತಾಗ್ಲಿ ಒಬ್ಬನ ಇಲ್ಲ ಕೈತ ಒಬ್ಬಮ್ಮ ಕರೆಕ್ಟ್ ಪಂಡರ್ ಕ್ಲೋಸ್ ಫ್ರೆಂಡ್ಸ್ ಅಂದತಿ ತೂದು ಕೊಡ್ತಾ ಏಪಲಕ್ಲು ಬೈ ನನಗೆ ಹೆಸರಾಜಿ ಬಾಡು ಕುಲ್ವೇರು ಒಬ್ಬಲ ಒಪ್ಪಲ ಅಂದತ್ತ ಅವಡ ಅವಡ ಒಂದು ಪಪ್ಪ ಪರ್ಲೆಕ ದಾದ ಮನ್ ಪುನಾರು ಸೆಂಟ್ರಿಂಗ್ ಸೆಂಟ್ ಬಾಟ್ಲಿಗೆ ರಿಂಗ್ ಅಪ್ ಓ ಕಂಪನಿ ಉಂಡಾ ಅಂದತಿ ಈ ಪಾರ್ಕ್ ಅವೆನ್ಯೂ ಬರ್ತದೆ ಪಾರ್ಕ್ ಅವೆನ್ಯೂ ಪಾರ್ಕ್ ಅಂಚ ಮಲ ಮಲ ಕಂಪನಿ ವಾವ್ ಗೊತ್ತದಾ ಸ್ಮೆಲ್ ಗೊತ್ತದಾ ಆಯ್ತಾ ಇನ್ನ 90 ಅಂದ ಏತು ಶೋಕದ ಇಲ್ಲ ಆಯ್ತಾ ಒಂದು ಅದೇ ಕ್ರಿಶ್ಚಿಯನ್ ನಿಕ್ ಪಾಸ್ ನಿಕ್ ಪಾಸ್ ಎಡ್ಡ ಇಲ್ಲ ಅಥವಾ ಪಾರಿ ಶೋಕುಂಡು ಏಕಲ ಪುರ ಫಾರಿನ್ ದ ಕಾಸದ ದಾದನ ಪಾತಿರಂದುಂಡು ಮೋಸ್ಟ್ಲಿ ಅವ ಅಂಚೆನೆ ಪಲಾಯನಕುಲ್ ಜೋರಿ ಮೋಸ್ಟ್ಲಿ ಏನನ್ನ ಅಲ್ಲಿನ ಪ್ರೈವೇಸಿ ಅದು ಪಾತಿರ ಬಿಟ್ರೆ ತೂತ್ನ ಅಂತ ಮಾತನಾಡಿಕೊಂಡಿರುವುದು ಮಾರಿಗಳು ಈ ನಮ್ಮ ಬಣ್ಣ ಕೇಂಡ ಹಣೆ ಬರ ಹಕ್ಕೆ ನಿಮ್ಮದು ಉದ್ಧಾರ ಆಗೋದಿಲ್ಲ ನೀವೆಲ್ಲ ರೋಡಲ್ಲಿ ನಟ್ಟಿ ನಿಂತೀರಿ ನೀವು ಒಂದು 185 ಜನ ಮನ್ಪಿ ನಿಂತೀನಿ ರಾಜಗಿರ್ನೇ ಮರಿ ಇಲ್ಲ ಅದು ನೀವು ಎದರ್ಬೇಡಿ ಆಯ್ತಾ ಅದು ಎಂತ ಹೇಳಿದ್ರಿ ನನಗೆ ಅನ್ನ ಸ್ವಲ್ಪ ಈ ಕಡೆ ಬರ್ತೀರಾ ನಾನು ಇರಿ ಪರ್ಪುನದಲ್ಲ ಪರ್ಪುನ ಕೇರಿ ಪರ್ಪುಣ ಅಲ್ಲ ಬಲೆ ಮಾತಾರ ಇದೀಗ ಪಲ್ಲಕ ಪರ್ಪನ ಅಭ್ಯಾಸ ಉಂಡಾ ಪರ್ಪನ ಅಭ್ಯಾಸ ಹೌದಾ ಅದೇ ಪುಡೈನಿ ಅವು ಬಣ್ಣ ಅವು ಪುಚ್ಚೆ ಚಿಮೀನ ಬಾಟ್ಲಿನ ತಿರ್ತಾಡ ನಾನು ಓ ದೇ ಬೇರೆನೆ ನಿಕ್ಕುಲು ಈತ ಅಮೇರಿಕದ ಪಪ್ಪ ಅಮ್ಮ ಆಸ್ಟ್ರೇಲಿಯಾ ಮತ್ತೆ ಇತ್ತದು ಚಿಮಿಲ್ದ ಎಣ್ಣೆಡು ಅವಂಚ ಜೋಣಾಪನತ್ತು ದಯ ಬಂದ ಚಿಮಿನಿ ಬಂದ ದುಂಬುದ ಪುರ ನೆನಪು ದಿವಡತೆ ಅಂಚ ಅವು ದುಂಬು ಅಮ್ಮ ಪುರ ಬಡಪತ್ತಿತ್ತು ನಿಂಕ್ಲೆ ದುಂಬು ಒಕ್ಕ ಹೊರ ನೆಂಕ್ಲು ಭಯಂಕರ ಕಾಸಾಯಣಿ ದುಮ್ಮ ಅಮ್ಮ ಒಂದು ಬೀಡಿ ಕಟ್ಟ ಅಂತ ಇತ್ತೆಲ್ಲ ಉಂಡು ಸೂಪು ಬೊಕ್ಕ ಇತ್ತೆಂಕ್ ಲೈಟ್ ಅರಿಬಡೆ ಪುವ ಅಂದ ದುಮ್ಮದ ನೆನಪುಲ ಮರತಿದ್ದೆ ಚಿಮಿನಿ ಒಮಿನಿ ಪೂರ ಉಂಡು ಎಂಕ್ಲು ಒಂದು ಪಲ್ಲಕ ನಿಕ್ಕುಲು ನಾಯಿ ಸಾಂಕು ಬರ ಇಜ್ಜಿ ನಾಯಿ ಸಾಂಗುಜಿ ಅಂದ ಈ ರೀತಿ ಬಕದ ಹೇಗತ್ತೆ ಅಂದೌದು ಅತ್ತ ಪಂಡ ಇದು ಹಿರಿಯರು ಇಲ್ಲಲ್ಲರತೆ ಈರು ಇಲ್ಲು ಮಾತ ತೂವಣ್ ಬರತ್ತ ಅಂತ ಜೋರುಂಡು ಒಂದು ಪೆತ್ತ ಸಾಂಕು ಬರಬ ಅಜ್ಜಪ್ಪ ಎತ್ತ ಸಾಂಗುಜ ದಾಣೆ ಬರಿಯರೆ ಗೊತ್ತು ಜಿ ಇಂತ ಪಿರ ಹೊಡ್ದು ಚಿಲ್ಲುಂಡು
ಅದು ಪೀಸ್ ಕದೆ ಕರ್ಬಕನಮೆ ಪಿಡ್ಸತಿ ಮೊಬೈಲ್ ವೈಬ್ರೇಷನ್ ಹಲೋ ದಾಯ್ತಾ ಅವ ಎಲ್ಲಂಜಿ ನಾಟಕತ ಇವೆ ಅವು ಕಾಲಿ ನಾಲ್ ಡೈಲಾಗತ ಇದು ಪರ್ಪನ ಬುಡ್ಪರತ್ತ ಏನು ರಾಣಿ ಲೆಕ್ಕ ತೂಪರತ್ತ ನಡು ಸಾಧ್ಯದ ಕೈ ಕೊರ್ಪು ಜರತ್ತ ಅತ್ತೈತ ಅವ ಮಂಡೆ ಚಲ್ಪಟ್ಟು ಜಾನ್ ಮನ್ಪೆ ಇದು ಯಾನೊಂಜಿ ಇದೊಂಜಿ ಪನ್ನೋಡ ಯಾನ್ಲ ಐಕ್ಯ ಕಾವು ಒಂದು ಮದ್ನೈ ಬೊಕ್ಕ ಇದು ಪರ್ಪನ ಬುಡ್ಪರತ್ತ ಏನನ್ನು ನಡು ಸಾಧ್ಯದ ಕೈ ಕೊರ್ಪು ಜರತ್ತ ಏನನ್ನು ಬುಡ್ದು ಪೋಪು ಜರತ್ತ ಇರು ಶೋರತೆ ಏನನ್ನು ಬುಡ್ದು ಪೋಪು ಜರತ್ತ ಬಾಯ್ಕಾಲ್ ಬರ್ದಿಕ್ಕು ನಮ್ಮ ಚೂರು ಬೇಗ ಬರ್ತಾರೆ ಬೇಗ ನಿಗ್ಲಿ ಓಲ್ ಮಾತಿನ ಕಾಸಿ ಸದನ ಬಾಲನ್ ಭಟ್ರು ಹಾಲಾಡ್ ಓಲ್ಲ ಮಲ್ಬುಗ ಯಾನುಲ್ಲ ಅವು ಪೂರ ಬೊಜ್ಜಾಪಿನ ಆಲಿ ಮದ್ವೆ ಅಲ್ಬುಗ ಒಂದು ಪಲ್ಯಕ್ಕೊಂದು ಇಲ್ಲು ನಿಕ್ಕಲ್ನ ಸ್ವಂತನ ಏನ ಮಾತಾಡ ನೀರು ಸ್ವಂತ ಹೆಂಗಿನೇ ಸ್ವಂತ ಪಟ್ಟೆ ಬರ್ತದಲ್ಲ ಕೇಂದ್ರ ಸರ್ಕಾರ ದಾಗಮನು ಕೈಲ ಪಟ್ಟ ಬರ್ತದ ಇಲ್ಲ ಪಟ್ಟ ಕಡೆ ಬಣ್ಣತ್ತು ಜಾಗದ ಪಟ್ಟ ಬರ್ತದಲ್ಲ ಬೇ ಅದು ಈರ್ದಾಯ್ತಿಗೆ ರೇಷ್ ಹಾಪುಣೆ ಎಂಗ್ಲ ಆತ ಅಂತಸ್ತು ಬರೋಪುನಾಗ ಇಲ್ಲಿ ಸ್ವಂತ ನನಗೇನು ಮರ ಜಾಗ ಸ್ವಂತ ನನಗೇನು ಮರ ಏನ್ ಕೇಳ ತಪ್ಪು ಅಂತ ತೋರಿ ಜಾಗ ಸ್ವಂತನ ಎರಡ ಲೇ ಪೆನ್ ಬರ್ಲಿ ಹಾ ಏನ ಪುದಾರಿಂಜಿನಿ ಪ್ರಫುಲ್ಲನಾ ದೇ ಪ್ರಫುಲ್ಲ ಅಂತ ಸೈನ್ ಮಾಡ್ಲಿ ಸೈನ್ ಮಾಡ್ಲಿ ನಾನು ಆಡ್ದು ಪಕ್ಕ ಈ ಜಾಗದ ವಾರಿಸುದಾರೆ ಇರು ಪತಲೆ ಪಟ್ಟೆ ಪತಲ್ನೆ ಬಣ್ಣ ಈರೆಂಗ್ಲ ಹತ್ತಿಗಾಯ ಬೊಕ್ಕ ಹಿರೇಗತ್ತ ಜಾಗ ನೀವು ಈರೇನನ್ನು ಬದ್ನಾಪಿನ ಪೊಣ್ಣತೆ ಏನಿರನ್ ಮದ್ನಾಪುರ ಪೊಣ್ಣತ್ತು ಓಕೇರು ಏನು ಕಾಣಿಸ್ಮಾರಿಗೆ ಮಾತ್ರ ಟೀಚರ್ ಪಟ್ಟೆ ಬಿರ ಬರ್ಲೆ ಬ್ರೈನ್ ಎಮೇಜ್ ರಾಜ ಸತ್ತದ್ದು ಎಮರೇಜ್ ಅದೇ ಬುಲ್ಪೊಚ್ಚಿ ಬಡದಿನ ಎನ್ನಲೆ ಆಮೆ ಕಿಂಚ ಉಂತದ್ ಬಾತೀರಿ ನೀಮೆ ಕಿಂಚ ಉಂತದ್ ಬಾತೀರಿ ಗೊತ್ತಲ್ಲ ರೈತ ಒಂದಿಲ್ಲ ಆಯ್ತಾ ಪುಣೇನ ಆಯ್ತಾ ಹಾಕಿನ ರೈತ ಒಂದಿಲ್ಲ ಆಯ್ತಾ ಒಂದಿಲ್ಲ ಬಾವಿ ಮಾಮನ ಬಡಿಸಿ ಬಾವಿ ಅಂತ ಬಾವಿ ಪೊಲೆ ಎಲ್ಲ ಕೊಲ್ಲಿ ಬಾವಿ ಬೊಕ್ಕದ ಇನ್ನ ಕಾರ್ ಬರ್ತದ ನಿಂಚೆ ಬರ್ತದ ಎನ್ನದಾಯಿಗೆ ಕಾರ್ ಬರ್ತೀನಿ ಯಾರು ಇರ್ನದಾಯ್ತಿಗೆ ಕಾರ್ ಹೊತ್ತನೆ ಅವು ಮೆಲ್ಲ ಗುಟ್ಟುಡು ಎನ್ನದಾಯ್ತಿಗೆ ಇರ್ನದಾಯ್ತಿಗೆ ಅಕ್ಕಳು ಕಾರ್ ಹೊತ್ತನೆ ಗುರ್ಕರೆತ್ತ ಇದಕ್ಕ ವಾವ್ ಎಡ್ಡೆ ಎಂಗ್ಲು ಪೂರ ಪನ್ಪ ಎಕ್ಲ ಅಪ್ಪೆನ ಬುದರ್ಗೆ ಉಂಡು ಅಪ್ಪೆನ ಬುದರ್ಗೆ ಎನ್ನಗಿ ಪಂಡೇನೆ ನಮ್ಮಕ್ಕು ಇಂಚಿನೆ ಅಮ್ಮ ಕುಸುಮ ಅಂದ್ ಕಟ್ ನಿಕ್ಲ ಪ್ಲೇಸ್ಮೆಂಟ್ ಅಂಚು ಹಾ ನಿಕ್ಕಲು ಒಂದು ತಿಕ್ಕಡಿ ಎಂಕ್ಲು ಒಂದು ತಿಕ್ಕಡು ಅದನ್ನಾಗ ಬರ್ಪದ ಹದಿನೆರಡು ದುಂಬೆ ಬಯಕೆ ಬಾಡ್ರೆ ತಿಕ್ಕು ನಾನು ಆಸ್ಟ್ರೇಲಿಯಾ ಕುಂಟಾಡ್ದು ನಾವು ಆಸ್ಟ್ರೇಲಿಯಾ ಒಂದು ಮುಂಗೆಲ್ ಮೀನ ಬೇರೆ ಅಮ್ಮಲ್ಲ ಕೊಲ್ಲತಾರು ಒಂದು ಪುರ ತಾಟ್ ತಿಮಿಂಗಲ ಅವು ಡ್ರೈ ಫಿಶ್ ಬಿಸ್ನೆಸ್ ಮುಂಗೆಲ್ ಮೀನಿದ್ದು ಅಂಚೆ ಬಂಡ ಮುಂಗೆಲ್ ಮೀನ ಬೇರೆ ಪಪ್ಪನ ಪುದರ್ ಬ್ಯಾ ಅಪ್ಪನ ಬದರ ಮೈಂಡ್ ಸೆಟ್ ಆದಿಜ್ಜ ಅಪ್ಪನ ಬದರ್ಗೆ ಒಂದು ಅಪ್ಪಪ್ಪನ ಬದರ ರೋಡಲ್ಲಿ ನಟ್ಟು ತಿಂತೀರಿ ನೀವು 175 ಜನ ಓಕೆ ಅಲ್ವಾ ಅವನ್ನ ನೋಡಲ್ಲಿ ನಟ್ಟು ತಿಂತೀರಿ ಪರ್ಪುನ ಇಂಕ ಅಭ್ಯಾಸ ಅಂತ ಬಂದಿಟ್ಟಿಗೆ ಬೂರ್ದು ಅವಡು ಕಟ್ ಬರೀಕ್ ಬೋಡಿ ಹೆಂಗ್ ಗೊತ್ತಾ ಅಬ್ಜ ಕಟ್ ಅದು ಶೌಟ್ ಉಪ್ಪೆರ ಬರಲಿ ಒಂದು ವಿಸ್ಪರಿಂಗ್ ಉಪ್ಪೋಡು ಲೆಕ್ಕದ ಬೇರೆ ಬೇರೆ ನಾಟಕದ ನಾಟ ಇಲಕತ್ತ ಮುಂಚ
ಮಾರೆ